ಹಾಯ್ ಫ್ರೆಂಡ್ಸ್, ಮಾತರಿಗಳ ಪುಲ್ಯಗಾಣದ ಸೊಲ್ಬೆಲು ಅಂಚೆನೆ ಇಂಕ ಪುಲ್ಯಗಾಣೆ ಲಕ್ಕಿ ಬೇಟಿಗೆ ಸುರೂಕೆ ಇಂಕ ಚಾ ಅವಡು ಅಂಚ ಇನ್ನಿತ ಕಾಣೆದ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಸಜ್ಜಿಗೆ ರೊಟ್ಟಿ. ಎಂಕ ಪುರ ಇಷ್ಟ ಸಜ್ಜಿಗೆ ರೊಟ್ಟಿ. ಆಂಡ ಇಷ್ಟದ ಜನರೇಷನ್ ಜೋಕ್ಲೆ ಪುರ ಇಷ್ಟ ಇದ್ದದ ಅಂಚ ಎಲ್ಲಿಯಾಗ ಇನ್ನು ಎಕ್ಸಾಮ್ ಲಾಸ್ಟ್ ಆಯ್ತು ಒಂದು ಮಂತ್ ಗೊತ್ತ ಆಯ್ತು ಇಷ್ಟ ಇದ್ದಿ ಅದೇ ಸಜ್ಜಿಗೆ ರೊಟ್ಟಿ ಅವಂತೆ ದುಂಗದ ಜನರೇಷನ್ ರಾಧ ಕೊರ್ನಲ್ಲ ತಿನ್ನೋದು ಇತ್ತಿರು ಇತ್ತದ ಜನರೇಷನ್ ಜೋಕ್ಲೆ ಪೂರ ಉಂಡದ ಸಬಿ ತಿನ್ನದ ಅಂತ ಅದು ಒಂದು ಹಾಕುಜಿ ಒಂದೊಂದು ಸಜ್ಜಿಗೆ ರೊಟ್ಟಿ ತಿಂದು ತೊಂಬೆ ಅವ ಎಡ್ಡದು ನಿಜವಾದ ಐಕು ಮುರಣಿನ ಮಂತದಿತ್ತೆ ಕೊಡಕ್ಕೆ ಮುರಣಿ ಅಪ್ಪ ಕೋರಿದ ರೆಸೆ ಎತ್ತನು ಇಟ್ಟು ಸೈಡ್ ಮುರ್ಕ ತಿಂದು ಎಟ್ಟೆ ಹಾಕನು ಇಂಚೆನೆ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಪಕ್ಕ ಏರ್ನ ಕಾಲ್ ಬರೋದು ಕೊತ್ತಂಬರಿ ಸೊಪ್ಪು ಪಕ್ಕ ಅಂಚಿನ ಕಾಯಿ ಮುಂಚಿ ನೀರುಳ್ಳಿ ಪಾಡ್ದು ಸೂಪರ್ ಹಾಕು ಎಂಗ್ಲ ಬಬ್ಲು ಕಾಣೆನೆ ಬ್ಯಾ ಬ್ಯಾ ಅಂದ ಅರಬೈದಿ ಒಂದು ಇಲ್ಲಿ ಆಯ್ತು ಬಡ ಹಾಕೊಂಡೊಂದು ಕಾಣೆನೆ ಕೊಪ್ಪ ಆಣ ಕಾಣೆ ತಿಂದು ಜಾಗ್ಲ ಇಟ್ಟೆ ಎಣ್ಣೆ ರೂಟೀನ್ ಅರ್ಧ ಸಾಕು ನಾನು ಯಾನು ಏಪಲ್ಲ ತಿನ್ನಿಯಲ್ಲ 10 ಗಂಟೆಯಲ್ಲಿ ಪಕ್ಕ ತಿಂಪಿನಿ ಆಯ್ತು ಕಾಣೆ ಪಾಡ್ನಲ್ಲ ಆಯ್ತು ಕಾಣೆ ತಿಂಪುದಿ ಕಾಣೆ ದುಮ್ಮು ಪುರ ತಿನ್ನೋದಿತ್ತೆ ಆಗ್ಲೈತೆ ಇಲ್ಲದಕ್ಲೆ ಏನಾದ್ರು ಆಗ್ಲ ಪ್ರಾಕ್ಟೀಸ್ ಆಡ ಅಂದು ಅದನ್ನೇ ಬಬ್ಲು ಹಾ ಭಾರಿ ಜೋರಾತಿ ಇತ್ತೆ ಒಂದು ಜುಟ್ಟು ಕಟ್ಟನಂಗಲ ಅಬ್ಬತ್ತರ ಫೋನ್ ಇತ್ತೆ ಜುಟ್ಟು ಕಟ್ಟರೆ ಬಿಡ್ತೀನಿ ಹೆಜ್ಜಿ ಈ ಸಲ ಮರಿಯಲ್ಲ ಪುರ ಉಂಡತಿ ಬಾರಿ ಬಿನ್ನೆರ್ಲ ಕಾತು ಬ್ಯಾಗಂದು ಬನಗ ದುಂಬು ಪುರ ಜೂನ್ ಬರ್ರೆ ಕುಸೋತಿದ್ದಿ ಜೂನ್ ಸ್ಟಾರ್ಟಿಂಗ್ ಆನಗನೆ ಎಟ್ಟೆ ಎಡೇನ ಬರ್ಸ ಬರೋದಿತ್ತು ಎಂಚಿನ ತೆಡಿಲ ಮಿಂಚಿ ಗಾಳಿ ಬರ್ಸ ಪುರ ಈ ಸಲ ಬರ್ಸ ತೂಲೆಗೆ ಬಿನ್ನೆರ್ಲ ಕನೆ ಹಾಕ್ತೀನಿ ಒಂಜಿ ದಿನ ಬರ್ತನಣ್ಣ 2 ದಿನ ಪೂಜಿ ಶೆಕೆಲ ಹಾಕೊಂಡು ತುಲೆ ಇದಿನ ಈ ಟೈಮ್ ಮಾಡು ಪುರ ಜೂನ್ ಪುರ ಉಂಡತಿ ಎಂಚಿನ ಪಣ್ಣ ಕಂಟಿನ್ಯೂಸ್ಲಿ ಬರ್ಸ ಬನಗ ಚಳಿ ಬಗ್ಗೆ ಹೋಗಿ ನಿತ್ಯ ತೂಲೆಗೆ ಶೆಕೆ ಹಾಕೊಂಡು ಸಜ್ಜಿಗೆ ರೊಟ್ಟಿಗೆ ಒಂದು ಪಜಪುಲ ಪಾರ್ದು ದೀಯರಂಡು ಅಪ್ಪ ಒಂದು ದಪ್ಪ ಬರ್ದು ಇದನ್ನ ಲಕ್ಸ್ಕೊದ್ದಿ ಗೊತ್ತಾಂಡೆ ಇದನ್ನ ಲಕ್ಸ್ಕೊದ್ದಿ ಶೋಕೊಂಜನ ಸಜ್ಜಿಗೆ ರೊಟ್ಟಿಯನ್ನು ಮುರಣಿ ಪೊಡಿ ಪೊಡಿ ಆದಿತ್ತು ಅವ್ರ ಪಜಪು ಪಾಡ್ದು ಐಕು ಆ ಸಜ್ಜಿಗೆ ಪಾಡು ಅಂತ ಬರ್ತು ದೀಯೋಡು ಅಪ್ಪ ಇಂಚ ಶೋಕು ಬರ್ತೀನಿ सोनो तू तिनपाना टेस्ट कुल गुला कॉफी अनपोयाను నీకు అవ్వా నీకు ఏది గంటకి ఎగ్జామ్ 10:30 ಎಂಗನ ಬಬ್ಲು ಅಂತ ನಾದಿ ಬಾಬಾ ಶೆಂಡಿ ಏರ್ ಕಟ್ಟಿನ ಬಾಬಾ ಏರ್ ಕಟ್ಟಿನಿ ಶೆಂಡಿ ಬಾಬು ಊನವೋ ಊನವೋ ನಾನೇ ಮಂಪನ್ನೆ ಕೂಚಿದ್ದೀನಿ ನಾನೇಯ ಒಯ್ ಬಡಾಪುನೆ ಬಾಬಾ ಬಡಾಪುನೆ ನ್ಯಮ್ ನ್ಯಮ್ ಕೊರಡೆ ಕೊರಡೆ ನ್ಯಮ್ ನ್ಯಮ್ ಅಂಚೆನೆ ಮುರಣಿ ಅನ್ನೊಂದು ವೆಡ್ಡಿಂಗ್ ಆನಿವರ್ಸರಿದ ವಿಡಿಯೋ ಪಾಡ್ದಿತ್ತಿದೆ ಅವು ಆ್ಯಕ್ಚುಲಿ 2 ವರ್ಷ ದುಮ್ಮುದ ಎಂಕ್ಲ 21ನೇ ವಾರ್ಷಿಕ ಮಹೋತ್ಸವ ಇರ್ತೀನಿ ವಿವಾಹ ವಾರ್ಷಿಕೋತ್ಸವ ಇರ್ತೀನಿ ಮುರಣಿ 23 ಒಂದು ವೆಡ್ಡಿಂಗ್ ಆನಿವರ್ಸರಿದ ಪಾಡಿದೆ ಅಂಚ ಯಾನ ಅವತ್ತನೇ ಟೈಟಲ್ ಪಾಡ್ದಿತ್ತೇನು ಒಂದು ಎನ್ನ 2 ವರ್ಷದ ದುಮ್ಮುದ ವೆಡ್ಡಿಂಗ್ ಆನಿವರ್ಸರಿದ ಪಂಡದ ಕೆಲದಕ್ಕೂ ಟೈಟಲ್ ದುಬ್ಬಿರದೆ ಡೈರೆಕ್ಟ್ ವಿಶ್ ಮಲ್ಪೇರು ಸೊ ಆಂಡ ಲಾವಲಿ ಪಾಪ ಒಂಜಿ ಆತು ಮೋಕೆಡೊಂಜಿ ವಿಶ್ ಮಲ್ದಿರತ್ತ ಅಂಚ ಒಂಜಿ ಗುಡೋರ್ತಿ ಪೊಣ್ಣು ಬತ್ತ ಪಂಡಲ್ಲ ಅಕ್ಕ ಇರು ಒಂಜಿ ಅಲ್ಪ ಬರೆತ ಮೆನ್ಷನ್ ಮಲ್ದಾರೆ ಒಂದು 2 ವರ್ಷದ ದುಮ್ಮದ ನಾಡಲ ಇರ್ನ ಮಿತ್ತು ಮೋಕೆದಿದ್ದು ಪೂರ ವಿಶ್ ಮಂತೊಂದು ಉಲ್ಲೇರ್ ಪಂಡದು ಸೊ ಎಂಕ್ ಮೋಕೆದಿದ್ದು ವಿಶ್ ಮಂದಿನ ಮಾತೆರೆಗ್ಲ ಇನ್ನೊಂಜಿ ಉಡದಿಂಜಿ ಸೊಲ್ಮೇಲೊಂದು ಪಂಪೆ ದಯಗಂದು ಪನ್ನಗ ಐದು ಕೊಂಜಿ ಕಮೆಂಟ್ ಇರ್ತದೆ ಪನ್ನಿ ಕಮೆಂಟ್ ಅಣ್ಣೆ ಬಾರಿ ನರ್ವಸ್ ಆಗ್ತಿರ್ ತೋಜೋಡು ಶಾಕ್ ಉಡಲೇರು ಇಂಚ ಪೂರ 2 ವರ್ಷ ದುಂಬು ಆರ್ ಇಜಿನಲ ಶಾಕ್ ಅಂದತ್ತು ಶಾಕ್ ಬಂದ ಎನ್ನೊಟ್ಟಿಗೆ 23 ವರ್ಷ ಸಂಸಾರ ಪಂಪಿರ ಅಂಚತ್ತು ಆರು ದುಂಬು ಪನ್ನಗ ಒಂಜಿ 2 ವರ್ಷದ ದುಂಬುದ ಪಂಪಿನಿ
ಕ್ಯಾಮರಾ ಶೈ ಇತ್ತೇರು ಜಾಸ್ತಿ ಎಂಕ್ ಯೂಟ್ಯೂಬ್ ಜಾಸ್ತಿ ಪಾತಿರೊಂದು ಇಜ್ಜಾಡು ಅರ್ನೇದ್ರು ಕ್ಯಾಮರಾಗೆ ಒಂದು ದೀನು ಉಂಡದ ಆರು ಪಾತಿರೊಂದು ಇತ್ತಿನಾರ್ಲ ಸಡನ್ ಮುಂತ ಒಂದು ಇತ್ತೀರು ಅಣ್ಣ ನರ್ವಸ್ನೆಸ್ ಉಪ್ಪುಂಡತೆ ಇತ್ತೆ ಎಂಕುಲ್ ಪುರಾಣ ಕ್ಯಾಮರಾಗೆ ಪಾತಿರೋ ಪತ್ತು ಪೂರ ಮನ್ಪ ಪ್ರಾಕ್ಟೀಸ್ ಉಂಡು ಎಂಕ್ಲಿಗೆ ಅಣ್ಣ ಎನ್ನ ಕಣ್ಣನಿಗೆ ದುಂಬು ಪ್ರಾಕ್ಟೀಸ್ ಇಜ್ಜಿ ಅಂಚ ಆರು ಕ್ಯಾಮರಾ ಕಂಟಿಗೆ ಪಾತಿರ ನಿಂತಿರು ಉಂತ ಒಂದು ಇತ್ತೇರು ಆರು ಎಂಡ ಬಂತು ನಿಂಗೆ ದಾದ ಪಾತಿರ ಗೊತ್ತಾಪುಜಿ ಪಂಡದು ನ್ಯಾಚುರಲ್ ಪಂಡ ಇತ್ತೆ ಯಾನ ಇಂಚ ಪಾತಿರ ಒಂದು ಉಪ್ಪೈತೆ ಅರೆಗೆ ಅವು ಪ್ರಾಕ್ಟೀಸ್ ಇಜ್ಜಿ ಅಂಚ ಪಂಡಿರು ಅಣ್ಣೆ ವಾರಿ ಶಾಕ್ ಉಡ್ಲಿರ್ತೀರು ಮನಿಕ್ಕುಜೇರು ಸೈಲೆಂಟ್ ಉಳ್ಳೇರು ಪಂಡದು ಆರು ಕ್ಯಾಮ್ರಾ ಕಂಪನಂಜೆ ಇತ್ತೆ ಎನರ್ದು ಎಡ್ಡೆ ಆರು ಮನ್ಪೇರು ಮುರಣಿಲ ತೂಯಿರದೆ ಕಾಮಿಡಿದ ಎನರ್ದು ಜಾಸ್ತಿ ಆರೇ ಮನ್ಪೇರು ಇತ್ತೆ ಬಿಂದಾಸ್ ಉಳ್ಳೇರು ಅವು ಸ್ಟಾರ್ಟಿಗೆ ಬಿಗಿನರ್ ಮಕ್ಳಿಗೆ ಉಪ್ಪುನು ಈ ಕ್ಯಾಮರಾ ಶೈ ಪಂಡದು ಅಂಚ ಅಂಚ ಮಾತಿರಗಳು ಈ ಎನ್ನ ಉಡದಿ ಸೊಲ್ಮೇಲೊಂದು ಪಂಪೇನು ಮುರಣಿಂದ ನಿಕ್ಕುಲು ಅಪಗಾನ ಆ ಲೆಕ್ಕಡ್ ಎನ್ನ ಮುರಣಿನ 23 ವರ್ಷದ ತೂಜರ ಅಂದ ಡೌಟ್ ನಾನು ನಿಗಳ ಪಾತಿರ್ಬಾರ್ದು ಒಂಜಿ ಪೊಡಿಯಾಡು ಮಾರೆ ಒಂಜಿ ಪೊಡಿಯಾಡು ನಾನು ಪಣ್ಣ ಒಂದು ಲೋ ಫ್ಲೇಮ್ ಉಂಟು ತೀದಿತ್ತೆ ಇಲ್ಲಿ ರಡ್ಡು ಶೋಕುಲ್ ಹಾಕುದುಂಟುಲೆ ಅವು ಏನಂತೆ ನಿಗಳ ಪಾತ್ರೆಗೋಸ್ಕರ ಲೋ ಫ್ಲೇಮ್ ಉಂಟು ದೀನ್ ಉಂಡದೆ ಅವು ಲಪ್ಪುಜಿ ಅಂಚ 23 ವರ್ಷದ ಮುರಣಿದಲ್ಲ ವೆಡ್ಡಿಂಗ್ ಆನಿವರ್ಸರಿ ಅವು ಅಪಗ 2 ವರ್ಷದ ದುಂಬುದ ವೆಡ್ಡಿಂಗ್ ಆನಿವರ್ಸರಿ ಅವು ಇಲ್ಲಡ್ ಕೇಕ್ ಕಟಿಂಗ್ ಮಲ್ತದು ಬೊಕ್ಕ ಎಂಕ್ಲು ಓಷನ್ ಬರ್ಲಿಡ್ ವನಸ್ ಮಲ್ಪರೆ ಪೋಯಿನಿ ಆನಿದ ಎನ್ನ ಯೂಟ್ಯೂಬ್ ಕಂಪ್ಲೀಟ್ ವಿಡಿಯೋ ಬರ್ತದಿತ್ತು ನೈಕ ಎಂಕ್ ಬೊಕ್ಕ ಯೆಲ್ಲೋ ಕಲರ್ ಸಾರಿ ಮಂಜಲ್ ಕಲರ್ ಸೀರೆ ಮಸ್ತ್ ಇಷ್ಟ ಕಲರ್ ಭಾರಿ ಶೋಕು ಕಾಟನ್ ಸೀರೆ ಇದೇ ನಿಕಟ ಪಾತ್ರೆ ಬರ್ತದೆ ಒಂಜಿ ಲಕ್ಷ ಪೊಡಿಯಾನು ಇತ್ತೆ ಯಾನ್ ತಿಂತಿದೆ ಒಂಜಿ ಸೋನುಗು ಬೊಕ್ಕ ಒಂಜಿ ಎನ್ನ ಕಣ್ಣನಿಗೆ ಎಂಕ್ ತಿನ್ನೋಡಣ್ಣ ಕಾಂಡದ ಬ್ರೇಕ್ಫಾಸ್ಟ್ ಒಂಜಿ 10 ಗಂಟೆ ಅವಳು ಎನ್ನ ಚಾ ಬರ್ದಾಂಡು ಸೋನು ಈಗ ಕಾಫಿ ಅನ್ಕೊಡಬಲ್ಲೆ ಇನ್ನೊಂದು ತಿನ್ನುವಾಗ ಒಂಜಿ ಪೊಡಿ ತಿನ್ನ ಡ್ಯಾಡಿ ಎಷ್ಟು ದೂಲ ನನ್ನಂತೆಂಡು ಅಂತೆ ಉಂದಾಗಿ ಮಲ್ಲಮಗಕ್ಕು ಬಿಜ್ಜುಗು ದಿಯೇನು ಆಯ್ತು ಇಲ್ಲಿ ಏನು ಕಾಲೇಜಿಗೆ ಬಿಡ್ರೆ ಕೋಪಿ ಅಂಚ ಆಯ್ ಬತ್ತದ ತಿಂಪಿ ಅಂಚ ಆಯ್ಗೊಂತೆ ದಿಯೆ ಮೇರೆ ಗಜಮಾನ್ರಿಗೆ ಮಂತ್ ಕೊಲ್ಲಿ ಕಾಂಡೆ ಮಾತ ಪುಂಜಲಿಗ್ಲ ಟೆನ್ಷನ್ ಬಂಡ ಕಾಂಡೆ ಜಾಕ ತಿನ್ರದ ಮಧ್ಯಾಹ್ನ ಮಧ್ಯಾಹ್ನ ಕಜಿಪುಗದಾದ ರಾತ್ರಿಗೆ ಕಜಿಪುದದ ಯಾನು ಮಧ್ಯಾಹ್ನ ಮಂತಿನ ಕಜಿಪುನಿ ರಾತ್ರಿಗಳು ಸುಧಾರಿಸುವಾನೆ ಏನ್ ಮಾಡಿ ರಾತ್ರಿಗೆ ಪುಲ್ಲು ಅನ್ನೋದು ಒಂಜೆಡೆ ಸುಧಾರಿಸುವಾನೆ ಕೆಲದಕ್ಲಿ ಮಧ್ಯಾಹ್ನಕ್ಕೆ ಬೇತೆ ರಾತ್ರಿಗೆ ಬೇತೆ ಆತು ಪುರ್ಸೊತ್ತಿಜ್ಜಂಕ್ ಮಧ್ಯಾಹ್ನದಾದ ಮನ್ಪು ಅವೇನು ಸುಧಾರಿಸಿದ ರಾತ್ರಿಗಳು ವರದ ಚೂರು ಕಜಿಪ ವರದ ಚಿಕನ್ ಪುಳಿ ಮುಂಚಿ ಪೂರ ಮನ್ಪುಯನ್ನ ಅವನ್ ಚೂರು ಪುನು ಅಪ್ಪಗೇನು ಕೂಡ ರಾತ್ರಿಗೆ ಬೇತೇನೆ ಅನ್ಪೆ ಇನಿ ಶುಕ್ರವಾರದೇ ಇನಿ ಪ್ಯೂರ್ ವೆಜ್ ಮಾತೆ ಎಲ್ಲಡು ಅಂಚ ಪೂರ ಕತೆ ಸೋನು ನಾ ಕಾಫಿ ರೆಡಿ ಅಲ್ಲ ಇವೇನಲ್ಲಿ ಕೋಮಟ್ಟಿಗೆ ತುಲಿ ಇಂಬೆಗ್ ಆಯನ ಇಷ್ಟದ ಹಣ್ಣುಣ್ಣದೆ ಆಯನೆ ಬತ್ತದು ಕುಲ್ವೆ ಈಜಿನ ಆಯ್ತು ಇಷ್ಟೇಜಿನ ಇಷ್ಟೇಜಿನ ಬರ್ತಿದ್ವಿ ತುಲಿ ತುಲಿ ಮನೆಗೆ ಕೋಮಟ್ಟಿಗೆ ತುಲಿ ಸೋನು ಕೊರ್ನವರಾದ ತಿಂಪಿ ಇದೆ ಬಾ ಆಯ್ತು ತಿಂಪು ಜಿಮ್ಮೆ ತಿನ್ನಬೇ ಬಾಬಾ ತಿನ್ನಪ್ಪ
ಒಂಜಿ ಟೇಸ್ಟ್ ಇಲ್ಲ ఆయన ఆయన ఇల్లದ ಸೇರೋದಿಂದ ఆయననే ಪತ್ತೊಂದು ಐದು ರೂಲ್ಸ್ ನಿಮ್ಮೆ ಟೇಸ್ಟ್ ಇಲ್ಲ ಮೇ ఆయన ಇಲ್ಲದ ಸೇರೋದಿಂದ ರೂಲ್ಸ್ ಪತ್ತೊಂದು ಐದು ఆయననే ಫುಡ್ ಅವು ಫುಲ್ಲು ಹೋಮ್ ಮೇಡ್ ಫುಡ್ ಅವು ಅಂತಿದ್ವಿ ತುಳಿಗೆ ನಾವು ಸೋನು ಕುರುಗಿ ನೆಪ್ಪು ಹೊರಗ ಸೋನನ ಹೈಟ್ ತಿಂತಿ ಆಯ ಹೊರಗ ಆಯ್ಗ ಬಡನ ರಪ್ಪಬೋದು ಇಲ್ಲ ಅಲ್ಲ ಟೇಸ್ಟ್ ಇಲ್ಲ ಬಲ್ಲೆ ಹೊರಗ ಕಾಂಡೆ ತಿಂತೀನಿ ಇಲ್ಲ ಸುರು ಮೂಸು ಮುಂಚೆಜ್ಜ ಇಂಚಮಂತೊಂದಿಲ್ಲ ಬಕ್ಕ ಆಯನ ಕೂತು ತಿಂಪಿ ಆಯನ ಕಾಂಡದ ಪುರ್ತು ಒಂದುವೇ ಒಂಜಿ ಶೆಸು ಬ್ರೀಡ್ ಗಂಜಿ ಮೇನ್ ವಿಷಯದಾದಂದ ಪನ್ನಗ ಬಾಕಿದ ಎನ್ನ ಇಲ್ಲಡ್ ದುಮ್ಮ ಒಂಜಿ ಇತ್ತನು ಅಪ್ಪಗೆಂಕುಲು ರೆಂಟ್ದೆಲ್ಲ ಅಡಿತ್ತ ಅಪ್ಪಗ ಒಂದು ಕ್ರಾಸ್ ಬ್ರೀಡ್ ಒಂಜಿ ನಾಯಿ ಇತ್ತನು ಆಯ್ತ ಕುದರ್ ಬ್ರೂಣ ಒಂದು ದೀದಿತ್ತೇನು ಅವು ಪಾಪ ಎಂಚಿನ ಕೊರ್ನಲ ಇಂಕ್ಲು ಕೊರ್ನ ತಿನ್ನೊಂದಿತ್ತನು ಬಕ್ಕ ಯಾನ ಹೈಯೆಸ್ಟ್ ಆಯ್ತು ರಾಗಿದ ಮಣ್ಣಿಪುರ ಮಂತೊಂದಿತ್ತೆ ಬಕ್ಕ ದಿನೊಟ್ಟು ರಡ್ಡು ಬಾಡಿ ತಿತ್ತಿ ಇಂಚಪುರ ಒಂದು ಅಂತೊಂದಿತ್ತೆ ಅವು ಬಕ್ಕೊಂಜಿ ಸೊರ್ಕು ತಿನ್ಮಂಡ ಸುರುಪುರ ಯಾನು ಅವೇನು ಪತ್ತೊಂದು ಕೊಂಡು ನಿಂತೀನಿ ಬಕ್ಕ ಬಕ್ಕ ಒಂಜಿ ಆಚೆ ತಿಂಗಳ ಬಕ್ಕ ಅವು ನಾನು ಒಯ್ತೊಂದು ಕೊಂಡು ನಿಂತೀನಿ ನಿಕ್ಕು ಲೆಕ್ಕ ಮಾಡಲಿ ಏತು ಒಂದು ಅದಕ್ಕೊಂದು ಎಡ್ಡೆ ಒಂದು ಅದಿತ್ತನು ಹೆವಿ ಅದಿತ್ತನು ಅಂಚಪುರ ಭಾರಿ ಬುದ್ಧಿದ ನಾಯಿ ಅವು ಬಕ್ಕ ಅವು ಇಂಡಿಪೆಂಡೆಂಟ್ ರೆಂಟ್ದೆಲ್ಲಿತ್ತೀನಿ ಬಕ್ಕ ಒಂದು ಫ್ಲ್ಯಾಟ್ ಇಡ್ಬುರೊಂಡದೆ ಆತ್ಮಲ್ಲ ನಾಯಿನ ಸಾಂಕ್ಯದ ಎಲ್ಲ ಒಡ್ಲಿಜ್ಜೈತೆ ಒಂದು ಪೂರ ಇಂಡೋರ್ ಪೆಟ್ ಅಂಚದು ಒಂದು ಪ್ರಾಬ್ಲಮ್ ಇಜ್ಜೆ ಅವು ಪೂರ ಉಂಡತೆ ಬಾರಿ ಬುದ್ಧಿದನ ಏರ್ಲ ಕಂಪೌಂಡ್ದೆಲ್ಲ ಬರ್ರೆ ಬುಡೊಂದು ಇಜ್ಜಾಂಡು ಎಡ್ಡೆ ಒಂದು ಇತ್ತದು ಐದು ಬಕ್ಕ ಇಂಕ್ಲು ಶಿಫ್ಟ್ ಆನಾಗ ಬಕ್ಕ ಬೇತೆ ಮೇರ್ನ ಫ್ರೆಂಡ್ನ ಆಕ್ಲಿಗೆ ಇದಕ್ಕೆ ಕೊರ್ಲು ಆಂಡ ಅವು ಏತು ಫೀಲ್ ಮಾಡ್ಕೊಂಡು ಹೋಗ್ತೀನಿ ಇತ್ತೆ ನಮ್ಮಲ್ಲಿ ಮಸ್ತ್ ಮೋಕೆ ಮಾಡ್ಬೋತೇವೇನು ಐದಕ್ಕ ಅವುಗೆ ಪಾಪ ಶಿಫ್ಟ್ ಆನಾಗಲ ಕಕ್ಕೊಂದು ಪುರ ಇತ್ತಂಗೆ ಗಾಡಿ ಕೊನ್ನಾಗ ಬಕ್ಕ ಫೀಲ್ ಮಾಡ್ಕೊಂಡು ನಾವು ಒಂಜಿ ವಾರ ಮುಟ್ಟ ಫುಡ್ ಪುರ ಮುಟ್ಟುಜಿ ಐಕ್ ಒವೇ ಒಂಜಿ ಪ್ರಾಣಿಗೆ ಎಲ್ಲೆಡೆ ನಮ್ಮ ಪತ್ತೊಂದು ಹತ್ತು ನಾವುಲ ಎಲ್ಲೆ ಬಾಲೆಡೆ ಯಾನು ಎಂಕೊಂಜಿ ಎಂಕ್ಲ ಎಲ್ಲ ಒಂಜಿ ಪೇರ್ ಮಾರೊಂದು ಒಂಜಿ ಅಜ್ಜಿ ಬರೋದು ನಿಂತಿರ ಆರೆ ಎಂಕು ಕೊಡ್ತೀವಿ ನಾವು ಬಾಲೆಡೆ ಕಿನ್ನಿ ಬಾಲೆಡೆ ಬಕ್ಕ ಅವು ನಮ್ಮ ಅಟ್ಯಾಚ್ಮೆಂಟ್ ಆಂಡ ಬಕ್ಕ ಅವು ನಮಕ್ಕೆ ಹೊಂದು ದುಪ್ಪುಂಡು ಪಾಪ ನಾಯಿ ಯಾನು ಪ್ರತಿ ಸಲ ಪನ್ಪೆ ನಾಯಿಗಿತ್ತಿನ ನೀಯತ್ತು ಮನುಷ್ಯಗಿಜ್ಜಿ ಎಂದು ಐಕು ಚೂರು ಪ್ರೀತಿ ತೂಪಡಲ್ಲ ಭಾರಿ ಎಡ್ಡೆ ನಮ್ಮ ಮಿತ್ತು ಮೋಕೆಪ್ಪುಂಡು ಅಂಚೆ ಪುರಿತನು ಐದಕ್ಕ ಇಂಕ್ಲ ಫೀಲ್ ಅವ ನಿತ್ತನು ಬಕ್ಕ ದಾದ ಮನ್ಪುನು ಬಕ್ಕ ಐತೆ ಹೋಗಲುಂಡ ಮೆರಡ ಅವಕ್ಕೆ ಏನೊಂದುಲ್ಲ ಎಂಚೆ ಉಂಡು ಪಂಡದ ಎಂಕ ದುಂಬುದ ಎನ್ನುಂಡು ಎನ್ನ ಮಗಿ ಪತ್ತೊಂದಿನಲ್ಲುಂಡು ಇಲ್ಲಿ ಎಪ್ಪುನ ಗಾಯಿ ಅವೇನು ಪತ್ತೊಂದು ಅನ್ನಿಕ್ಲಿಗೆ ಪಾಡುವೆನು ಫೋಟೋ ಪಾಡು ತುಳಿ ಭಾರಿ ಬುದ್ಧಿದ ನಾಯಿ ಅವೇ ಐಕೆ ಒಂಜಿ ಓಣಲ್ ಒಂಜಿ ನಮ್ಮ ಇಲ್ಲಡ್ ಪೆಟ್ಸ್ ಉಮ್ಮಂತು ನಾಡ ಬಕ್ಕ ನಮ್ಮ ಐಕನ್ನೇ ಸೆಟ್ ಅದಕ್ಕೂ ಇಮ್ಮೆಗ್ಲಂಚಿನ ಐಕಾಣ ದಾಲ ಪಾಡನ ಫುಡ್ ಪಾಡನ ಪಾಪ ఆయన ಇಷ್ಟ ತಿನ್ನೋನಿತ್ತನು ಆಣ ಶಿಸು ಬ್ರೀಡ್ ಅಂಚತ್ತು ಯಾನ ಮಸ್ತ್ ನೆಟ್ಟ ಬಗ್ಗೆ ಒಂದುಲ ಮಂತ್ಯಾನ ಗೂಗಲ್ ಮಂತ್ಯಾನ ನೆಕ್ಕದಾದ ಗೊತ್ತಿನಿ ಮಸ್ತ್ ಅಂತೆ ಒಂದು ಲೇಸಿನೆಸ್ ಐಕು ಆಗ ಇಷ್ಟ ಇತ್ತು ನಾ ತಿನ್ಪೆ ಜಿನ್ನಾಣ ನಮ್ಮ ಒಂದು ಕೈ ಪತ್ತದು ತಿನ್ಕೋಡು ಅಂಚಪುರ ಆಂಡ ಈ ಬ್ರೀಡ್ ಮುರನೇನೋ ಒಂಜಿ ಕಮೆಂಟ್ಸ್ ಪಾಡ್ದಿತ್ತಿರ ಒಂದು ಚುಚ್ಚುವೆನ ಅದು ದಾಲ ಮನ್ಪುನಿಂದ ಆಲಜಿ ಈ ಪೆಟ್ ಇನ್ನೋಸೆನ್ಸ್ ಒಂದು ಪಣ್ಣದಾದ ಗೊತ್ತನೆ ಪ್ಲೇಫುಲ್ ನಾಯಿ ಒಂದಕ್ಕೆ ದಾದಾಣಲ್ಲ ನಮ್ಮ ಒಂಜಿ ಆಯನ ಬುಡ್ದು ಪೋಂಡ ಸಪೋಸ್ ಪಿದೈಗ್ ಆಯ್ ಮಸ್ತ್ ಡಿಪ್ರೆಷನ್ ಆಂಗ್ಸೈಟಿ ಅಂಚಪುರ ಆಪುನವು ಮಸ್ತ್ ಎಲೋನ್ ಫೀಲ್ ಮನ್ಪುಂಡು ಐತ ಕಣ್ಣೆದುರು ನಮ್ಮ ತೋಜೋಡು ಬಕ್ಕ ಐತೊಟ್ಟಿಗೆ ಗೊಬ್ಬೊಂದು ಪೂಡು ಆ ಟೈಪ್ದ ಒಂದು ಶಿಸು ಬ್ರೀಡ್ ನಾಯಿ ಅಂಚ ಮಸ್ತ್ ಫ್ಲ್ಯಾಟ್ಗೆ ಪೂರ ಪಂತಿನ ಈ ಬ್ರೀಡ್ ದಾಲ ರಗಳೆ ಪೂಜಿ ನಮ್ಮ ಇಲ್ಲ ಎನ್ನ ಇಲ್ಲದಲ್ಲ ಹಿಡಿಪುನೆ ನಾನು ಒಂತೆ ಬೈಯದು ಕೊಡ್ತಿದ್ದೆ ಅಂತ ಕೊನಪೆ ಇತ್ತೆ ಮೇಲೆ ಬೆಲ್ಟ್ ನಡುಮಿಲ್ಲ ಎಲ್ಲೇ ಬಾಲೆಪುನ ಕಕ್ಕನ ದಿನ ಅವು ಇತ್ತೆ ಆ ಪೂಜೆ ಆಯ್ತು ಕೊಂಡ ಮಲ್ಲ ಎತ್ತ ಒಂಜಿ ಇತ್ತೆ ಐಂತಿಗೋಲು ಆ ಬಾಲೆಗೆ ಅಂಚ ನನ್ನೊಂಜಿ ಮಲ್ಲನೇ ಒಂಜಿ ಸಂಕಲ ಪತ್ತೊಂದು ಬರಡು ಅಂಚ ಸರಿ ಆಯ್ ಒಂಜಿ ತಿನ್ಪವೇನ ನಕ್ರಮ್ ಅಂತ ಅಂಚ ಓಕೆ ಬಾಯ್ ಟೇಕ್ ಕೇರ್ ಆಲ್ ಆಫ್ ಯು.